ನಮಸ್ಕಾರ ಯಾನಿಕಲ್ನ ಅರ್ಜುನ್ ಕಾಪಿಕಾಡ್ V4 ಚಾನಲ್ದ ಮಾತಾ ವೀಕ್ಷಕರಿಗೆ ಉಡಲ್ ಜಿಂಜಿನ ಸೊನ್ಮೇರು ಮಸ್ತ್ ಖುಷಿತ ದಿನ ಇಂಕ್ ಏನು ಬಹುಶಃ ಇಂಕಲ್ನ ಜಬರ್ದಸ್ತ್ ಶಂಕರ ಸಿನಿಮಾ ಮಸ್ತ್ ಭಂಗ ಬರ್ತದೆ ಮಸ್ತ್ ಪ್ರಯತ್ನ ಬರ್ತದೆ ಮಂತಿನಂಚಿಂದ ಸಿನಿಮಾದ ಪ್ರೀಮಿಯರ್ ಶೋ ಆವೊಂದುಂಡು ಸರ್ವ ಮತತ ಸರ್ವಧರ್ಮದ ಮಹಾನ್ ಕಲಾಭಿಮಾನಿಗಳಿಗೆ ಎನ್ನ ತೆಲಕಿದ ಬಳ್ಳಿ ನಿಖಲ್ನ ತೆಲಕಿದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ನ ನಮಸ್ಕಾರ ಇನ್ನು ಒಂಜಿ ಬಾರಿ ಸಂತೋಷದಾನೆ ಬಂದಾಗ ಎಂಕಲ್ ಬಾರಿ ಭಂಗ ಬರ್ತದೆ ಒಂಜಿ ಆಜಿ 7 ತಿಂಗಳು ಭಂಗ ಬರ್ತದೆ ಮಲ್ದಿನ ಸಿನಿಮಾ ಜಬರ್ದಸ್ತ್ ಶಂಕರ ಬಹುಶಃ ತುಳು ಚಿತ್ರರಂಗೋಗು ಒಂಜಿ ಹೊಸ ಟೈಪ್ದ ಸಿನಿಮಾ ಕೊರೋಡು ಒಂಜಿ ನಿಕ್ಲೆಗೆ ತೂನಗ ಒಂಜಿ ಹೊಸ ತೋಜೋಡು ಬೊಕ್ಕ ಒಂಜಿ ಮಾಸ್ ಫಿಲ್ಮ್ ಕೊರೋಡು ಒಂದು ಎಂಕ್ ಒಂಜಿ ಭಾರಿ ಆಸೆ ಐತನ ಸೊ ಎಂಕ್ಲೆಗೆ ಅಂಚನೆ ಸಬ್ಜೆಕ್ಟ್ ಮಲ್ಪ್ಲೆಂದು ಎಂಕಲ್ ಒಂಜಿ ಪ್ರೊಡ್ಯೂಸರ್ ಎಂಕಲ್ನ ಲೋಕೇಶ್ ಅಣ್ಣ ಬೊಕ್ಕ ಅನಿಲ್ ಅಣ್ಣೆ ಮುಕ್ಕಲು ಬರ್ತದೆ ಎಂಗೆ ಇಂಚಿನ ಸಿನಿಮಾ ಮಲ್ಪಡು ಒಂದು ಪನ್ನಕ್ಕೆ ಎಂಕ್ಲಿ ಸಿನಿಮಾ ಮಲ್ದ ತುಲೆ ಸೊ ಒಂತೆ ಪೊರ್ತುಡಿ ಎಂಕಲ್ನ ಸಿನಿಮಾ ಅಂತುವರೆ ಎಂಕಲ್ನ ಪ್ರೀತಿಡ್ ಟಿಕೆಟ್ ದೆತ್ತದು ಎಂಕ್ಲೆಗೆ ಬರ್ತದೆ ಪ್ರೋತ್ಸಾಹನೆ ಕೊರ್ರೆ ಎಂಕಲ್ನ ಕಲಾಭಿಮಾನಿಗಳು ಬರೋದಿಲ್ಲೇರಿ ಸೊ ಫಿಂಗರ್ಸ್ ಕ್ರಾಸ್ಡ್ ಆದೀತ ಎಂಕಲ್ನ ಸಿನಿಮಾ ಮಾತೆಲ್ಲ ಇಲ್ಲಿ ಬುಡ್ದು ಬತ್ತು ತೂಲೆ ಪ್ರತಿಯೊಂದು ಈ ಸಿನಿಮಾ ಉಂಡು ನಿಕ್ಲೆಗೆ ಎಂಟರ್ಟೈನ್ಮೆಂಟ್ ಒಂಜಿ ಪ್ಯಾಕೇಜ್ ಉಂಡು ಈ ಸಲಿಲ್ಲ ಜಬರ್ದಸ್ತ್ ಶಂಕರ ಜಬರ್ದಸ್ತ್ ಎಂಟರ್ಟೈನ್ಮೆಂಟ್ ಪಕ್ಕ ಉಂಡು ಜಬರ್ದಸ್ತ್ ಶಂಕರೇ ಜಬರ್ದಸ್ತ್ ಆದ ನಿಖಲ್ನ ಥಿಯೇಟರ್ಗೆ ಬರೋದಿಲ್ಲೇರು ಮಾತೆಲ್ಲ ತೊಲೆ ಆಶೀರ್ವಾದ ಮಲ್ಪಲೆ ಎಂಕಲ ನಿರ್ಮಾಪಕರನ್ನು ಗೆಂದಾಲೆ ತುಳು ಭಾಷೆದ ಸಿನಿಮಾ ಇಂಚಲ ಉಂಡು ಎಂಕಲ ಇಂಚಿನ ಸಿನಿಮಾ ಕೊರನ ಖಂಡಿತ ತೂಪ ಬಂದು ನಿಖಲು ಸಾಬೀತು ಮಲ್ಪಡು ಮಾತೆರೆಗೆಲ್ಲ ಏನ ನಮಸ್ಕಾರ ಸರ್ವಧರ್ಮದ ಕಲಾಭಿಮಾನಿ ಬಂಧುಲೇನು ಕುಡರ ನಮ್ಮ ಜಲನಿಧಿ ಫಿಲ್ಮ್ಸ್ ಅಚನೆ ಜಬರ್ದಸ್ತ್ ಶಂಕರದ ಇಡೀ ಚಿತ್ರತಂಡದ ಪರವಾದ ಅತಿ ಪಿಂತಿಡು ಮೋಕೆಡೆ ಹಿಡಿಕೊಂಡಲ್ಲ ಬದಲ ನಿಗಳು ಖಂಡಿತವಾದ ಚಿತ್ರನ ಗೆದ್ದಾದ ಕೊರಡು ಸ್ಥೂತ ಸಿನಿಮಾದ ಶೋ ಯಶಸ್ವಿಯಾವಡು ಅಚನೆ ಮಾತ ವಿನಯದ ಕೋರ್ಟುಗೆ ಸೇರಾದಿ ತುಡರ್ಲ ಅರಲ್ತದೆ ಈ ಲೇಸನು ಉದೀಪನ ಮಲ್ಪಡು ಪಂದರಿಕದ ಭಿನ್ನಾಯ್ತು ಒಂಜಿ ಪಿಕ್ಚರ್ ಚಿತ್ರ ಮನ್ಪರ ಏತ್ತು ಬಂಗೊಂಡು ಬಣ್ಣದ ಹೆಂಗೆ ಗೊತ್ತುಂಡು ಅಂಚೆ ಈ ಜಬರ್ದಸ್ತ್ ಶಂಕರದ ಟೀಮ್ ತೂನಾಗನೇ ಗೊತ್ತಾಗ್ಬಿಡು ಖಂಡಿತವಾಗ್ಲೂ ನಾವು ಸೂಪರ್ ಹಿಟ್ ಆಗ್ಬಿಡು ಗಿರಿಗಿಟ್ರ ಪಕ್ಕ ಸೂಪರ್ ಹಿಟ್ ಜಬರ್ದಸ್ತ್ ಶಂಕರ ನಿಖಲ್ನ ಪೂರ ಸಹಕಾರ ಇತ್ತಿನಾಡ ಖಂಡಿತವಾಗ್ಲೂ ಸೂಪರ್ ಹಿಟ್ ಆಗ್ಬಿಡು ಪಿಕ್ಚರ್ ತೂಯಿ ಪಕ್ಕ ಪ್ರತಿಯೊಂದು ಎಲ್ಲ ಸೋಷಿಯಲ್ ಮೀಡಿಯಾದ ವಾಟ್ಸಪ್ ಫೇಸ್ಬುಕ್ ಪೂರ ಒಟ್ಟಿಗೆ ಸೇರಿದು ನಮ್ಮ ರಿವ್ಯೂನು ಬಾರಿಸಿ ಹೋಗಿ ಬರೆಯೋಡು ಜಬರ್ದಸ್ತ್ ಶಂಕರ್ದು ಪೂರಗಳು ಸೇರಿದು ಈ ಚಿತ್ರವನ್ನು ಗೆಂದಾದ ಕೊರೋಡು ನಮಸ್ಕಾರ ಮಾತೆ ಈ ಪಿಕ್ಚರ್ ಯಶಸ್ವಿಯಾದ ಮೂಡು ಬರೋದೇನೆ ದೇವರೇಟ ಕೇಳೋದಿಲ್ಲ ನಮ್ಮ ತುಳುನಾಡ ಇತಿಹಾಸ ಸೃಷ್ಟಿ ಮಾಡ್ಕೊಂಡು ಬಂದು ಯಾರು ದೇವರು ಮಾಡ್ತಾರೆ ಮತ್ತು ಬಹುಶಃ ದುಬೈ ಇಲ್ಲ ರಿಲೀಸ್ ಆಗ್ಬಿಟ್ಟಿಗೆ ಅವನ್ನ ಯಶಸ್ವಿಯಾದ ಯಾವ ರೀತಿಯಲ್ಲಿ ಮಾಡಲಿಲ್ಲ ನಮ್ಮ ಗುಜರಾತೆಲ್ಲ ನಮ್ಮ ತುಳುನಾಡದ ಕೀರ್ತಿ ಬೇರೆಯವರು ಬಂದು ನಾನು ಪ್ರಾರ್ಥನೆ ಮಾಡ್ತದೆ ದೊಡ್ಡ ಕಲೆಕ್ಷನ್ ಅದು ಒಂದು 3 ದಿನ 200 ದಿನಕ್ಕೆ ಒಳಪಡು ಬಂದು ನಾನು ಪ್ರಾರ್ಥನೆ ಮಾಡ್ತದೆ ಅವಕಾಶ ಅವನಿಗೆ ಜಬರ್ದಸ್ತ್ ಆತಿ ನಮ್ಮ ತುಳುನಾಡು ಜಬರ್ದಸ್ತ್ ಕ್ರೌಡ್ ಮಾತ್ರ ಸೇರಿದಂಡು ಮಾತೆಲ್ಲ ಈ ಪಿಕ್ಚರ್ ಜಬರ್ದಸ್ತ್ ಆದ ಸಕ್ಸಸ್ ಮಾಡ್ಕೊಡು ನನಗೆ ಏನೊಂದಿಲ್ಲ ಜೈ ತುಳುನಾಡು ಮೂಲೆ ಟಿಪ್ಪಣ ಪ್ರತಿಯೊಂದು ತುಳುವೆಲ್ಲ ತೋಡ್ದು ದಂಡ ದಾಯಪಂಡ ಯಂಗ್ ಆರ್ಟಿಸ್ಟ್ ಅರ್ಜುನ್ ಕಾಪಿಕಾಡ್ ಪೂರ ಟೀಮ್ ಮಾತು ಮಲ್ಪಣಿನ ಜಬರ್ದಸ್ತ್ ಸಿನಿಮಾ ಜಬರ್ದಸ್ತ್ ಶಂಕರ ಫಿಲ್ಮ್ ಮಾತೆಲ್ಲ ತೋಡೊಂದು ಯಾನು ಒಂಜಿ ಪರ ಊರದವ್ರೆ ತುಳುವೆ ಆತಲ್ಲ ರಿಕ್ವೆಸ್ಟ್ ಮಾತಾಡಲ್ಲ ಮಲ್ತೊಂದಿಲ್ಲ ಬಾರಿ ಎಂಕ್ ಬಾರಿ ಖುಷಿ ಆವೊಂದುಂಡು ಕುಡ್ಲಡಿ ಯಾನಿ ಇವ್ಲೆ ಇನ್ನು ರಾತ್ರಿ ಐತೆ ಗುಜರಾತ್ ಹೋಂದುಲೆ ಆಂಡ್ ಎಂಕ್ ಬಾರಿ ಖುಷಿ ಆವೊಂದುಂಡು ಇನ್ನು ಜಬರ್ದಸ್ತ್ ಶಂಕರದ ಪೂರ ಟೀಮ್ ಮಲ್ಪವ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಬೇಲೆ ಮನ್ಪುಗ ಯಾನಿತ್ತ ಪಾತೆರ್ನ ವೇಸ್ಟ್ ಆಪುಂಡು ಜಬರ್ದಸ್ತ್ ಶಂಕರನ ಜಬರ್ದಸ್ತ್ ತೂದು ಬರ್ಕ ಮೂವಿ ಭಾರಿ ಇಟ್ಟಿತ್ತು ಫಸ್ಟ್ ಇಂಕ್ ತುಳು ಮೂವಿ ಇಷ್ಟ ಫಸ್ಟ್ ಮೂವಿ ಪಂಡ ಉಂಡೆ ಸೂಪರ್ ಜಬರ್ದಸ್ತ್ ಫಿಲ್ಮ್ ಎಂಗೆಲ್ಲ ತುಲ್ ಗುಜರಾತ್ ದುಬೈ ಹೇಗೆ ಪಂಡ್ಬ್ಯಾನ್ ಎಂಗೆಲ್ಲ ತುಳುನಾಡ್ದ ರಜನಿಕಾಂತ್ ಮೇರೆ ಅರ್ಜುನ್ ಕಾಪಿಕಾಡ್ ಸೂಪರ್ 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 ಜಬರ್ದಸ್ತ್ ಆದ್ರೆ ಸೂಪರ್ ಜಬರ್ದಸ್ತ್ ಸೂಪರ್ 100 ಡೇಸ್ ಸೂಪರ್ ಶೋಕೇತನ್ ಮೂವಿ ಎಡೆ ಸೂಪರ್ 100 ಡೇಸ್ ಗ್ಯಾರಂಟಿ ಸೆಡ್ಡತನ್ ಮೂವಿ ಎಡ್ಡಾತನ್ ಬಾರಿ ಸೂಪರ್ ಆತು ಸೂಪರ್ ಸರ್ ಸೂಪರ್ ನನ್ನ ಕಣ್ಣರೆಪ್ಪೆ
ಸೂಪರ್ ಇತ್ತು ಕ್ಲೈಮ್ಯಾಕ್ಸ್ ಸೈಡ್ ಸೂಪರ್ ಸೂಪರ್ ಎಂಗ್ಲ ಏಪಲ ವಿಶೇಷ ಮಲ್ಪ ತುಳು ಫಿಲ್ಮ್ ಏಪಲ 100 and 500 days ಬಲಿಪಡು ಬಂದು ಸೂಪರ್ ಇತ್ತು ಕಾಮಿಡಿ ಜಬರ್ದಸ್ತ್ ಆಕ್ಷನ್ ಜಬರ್ದಸ್ತ್ ಶಂಕರ ಜಬರ್ದಸ್ತ್ ಆತ ಮೂವಿ ಬಾರಿ ಪೊರ್ಲಿತ್ತು ಸೂಪರ್ ಆತ 200 ದಿನ ಸೂಪರ್ ಅದನ್ನ ಒಂದು ಊರದ ಕಥೆನ ಬಾರಿ ಪೊರ್ಲೋಜಿ ಫಿಲ್ಮ್ ಮಾಡ್ತಾರೆ देखलಂಜಿ ಸೂಪರ್ ಜಬರ್ದಸ್ತ್ ಒನ್ ವರ್ಡ್ ಜಬರ್ದಸ್ತ್ ಸೂಪರ್ ಜಬರ್ದಸ್ತ್ ಕ್ವಾಲಿಟಿ ಬಣ್ಣ ಹೈ ರಿಚ್ ಬೈದನು ಫಿಲ್ಮ್ ಸೂಪರ್ ಮೂವಿ ಕನ್ನಡ ತಮಿಳಿಗೆ ಬರೋ ನಮ್ಮ ಅವೇನು ಕಂಪೇರ್ ಮಾಡ್ಕೊಂಡು ಹಾಕೊಂಡು ಭಾಳ ಸುತ್ತ ಫೈಟ್ ಅಂತೂ ಸೂಪರ್ ಆತನು ಡಬಲ್ ಆಕ್ಟರ್ ಅಂತೂ ಸೂಪರ್ ಡೈರೆಕ್ಷನ್ ಸೂಪರ್ ಪಕ್ಕ ಸಾಂಗ್ ಅಂತೂ ಭಾರಿ ಖುಷಿ ಆತನು ಪೂರ ತೂದು ಸಪೋರ್ಟ್ ಮಾಡ್ಲಿ ಪಿಕ್ಚರ್ಗೆ ಗೆಂದಲ್ಲ ನಿಕ್ಲು ಸೂಪರ್ ಸೂಪರ್ ಪಿಕ್ಚರ್ ಸೂಪರ್ ಬೆಸ್ಟ್ ಪಿಕ್ಚರ್ ಸೂಪರ್ ಕೂಡ ತೂಪಿಲ ಕನೆ ಫಿಲ್ಮ್ ಸೂಪರ್ ಭಾರಿ ಖುಷಿ ಆಣ ಭಾರಿ ಬೆಟ್ಟು ಬರೋದು ಭಾರಿ ಖುಷಿ ಆಡಿ ಶೋಕಾತ ಮಸ್ತ್ ಶೋಕಾತನೆ ಮಾತೆಲ್ಲ ತೂಲೆ ಪ್ರೋತ್ಸಾಹ ಜಬರ್ದಸ್ತ್ ಸಂಘ ಫಿಲ್ಮ್ ಜಬರ್ದಸ್ತ್ ಅದುಂಡು ಐನಂಗೆ ಪಂಡ್ರಬಲ್ಲಿ ನಿಕ್ಲೆ ಮತ್ತು ತೂವೋಡು ಆಕ್ಷನ್ ಸೀನ್ಸ್ ಇಷ್ಟ ಜಬರ್ದಸ್ತ್ ಆಕ್ಷನ್ ಸೂಪರ್ ಪವರ್ಫುಲ್ ಸಂಘರ್ ಆತನು ಪವರ್ಫುಲ್ ಸಂಘರ್ ಸೂಪರ್ ಆದ ಸೂಪರ್ ಜಬರ್ದಸ್ತ್ ಜಬರ್ದಸ್ತ್ ಇವನ್ ಸ್ಟೋರಿ ತುಂಬಾ ಚೆನ್ನಾಗಿದೆ ಸೊ ಎಡ್ಡೆ ಮೂವಿ ಭಾರಿ ಶೋಕ ನನವರ ತೋಲಿ ಬಂದ ಸುತ್ತುಜಿ ನೀರು ಬರ್ರೆ ಅವೆನ್ ತೂಪಿನ ಸ್ಟೋರಿ Yes, Zabardast movie, Zabardast Shankar, all the best for the whole team. Acting level amazing. As Pratik, Arjun Kapikad, and everyone else, it must watch. You must watch the movie and experience by yourself. ಜಬರ್ದಸ್ತ್ ಶಂಕರ ಜಬರ್ದಸ್ತ್ ಆತಿನ ಸೂಪರ್ ಹಿಟ್ ಆಗ್ಬಿಡು ಸೊ ಲೆಟ್ಸ್ ಪ್ರೇ ಫಾರ್ ಜಬರ್ದಸ್ತ್ ಶಂಕರ 100 days ಪಕ್ಕ ಜಬರ್ದಸ್ತ್ ಶಂಕರ ಡಿಫರೆಂಟ್ ಮೂವಿ ತುಳುಟು ಡಬಲ್ ಆಕ್ಟ್ ಮಾಡಿದ ಫಸ್ಟ್ ಮೂವಿ ತುಳುಟು ಖುಷಿ ಅನ್ಬೋದು ವೆರಿ ನೈಸ್ Zabardast super hit. ಸೂಪರ್ ಜಬರ್ದಸ್ತ್ ಸೂಪರ್ ಸೂಪರ್ ಆಗಿದೆ ಫಿಲ್ಮ್ ಮಸ್ತ್ ಶೋಕ ಆಯ್ತು ಎಡ್ ಆ್ಯಕ್ಟ್ ಮಾಡಿದೆ ನನ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ವೆರಿ ಗುಡ್ ವಿಶ್ ಆಲ್ ದ ಬೆಸ್ಟ್. ಭಾರಿ ಶೋಗ್ರಿ ಪಿಕ್ಚರ್ ಡಿಫ್ರೆಂಟ್ ಆ್ಯಂಡ್ ತುಳು ಫಿಲ್ಮ್ ಫಸ್ಟ್ ಒಂದು ಆಕ್ಷನ್ ಮೂವಿ ಸೂಪರ್ ಕಾಮಿಡಿ ಸೂಪರ್ ಸೂಪರ್ ಅರ್ಜುನ್ ಕಪ್ಪಿಗಾರ್ನವರು ದೇವದಾಸ್ ಕಪ್ಪಿನ ಆ್ಯಕ್ಟಿಂಗ್ ಎಡ್ಡೆ ಆದನು ಮಧ್ಯಾಹ್ನ ಮಾತಿನಲ್ಲಿ ಆ್ಯಕ್ಟಿಂಗ್ ಎಡ್ಡೆ ಆದನು ಎಡ್ಡೈತಾನೆ ಮಸ್ತ್ ಖುಷಿ ಆಯ್ತು ಅರ್ಜುನ್ ಕಾಪಿಗಡ್ ಆಕ್ಟಿಂಗ್ ಶೋಕ್ ಆತನು ಆಕ್ಷನ್ ಸೂಪರ್ ಆಯ್ತು ಭಾರಿ ಶೋಕ್ ಇತ್ತು ಕಾಮಿಡಿ ಸಾಕಾತು ಭಾರಿ ಎಡ್ಡೆ ಆದನು ಅವಶ್ಯ ಡಬಲ್ ಆಕ್ಟಿಂಗ್ ಮೂವಿ ಇದೆ ಸೂಪರ್ ಆದ ಸೂಪರ್ ಎಡ್ಡೆ ಆದ ಎಂಟರ್ಟೈನಿಂಗ್ ಮೂವಿ ಫಸ್ಟ್ ಕ್ಲಾಸ್ ಆಕ್ಷನ್ ಕಿಂಗ್ ಸೂಪರ್ ಮೂವಿ ಸೂಪರ್ ಕಾಮಿಡಿ ಸೂಪರ್ ಸ್ಟೋರಿ ಕಾಮಿಡಿ ಫೈಟ್ ಪೂರ ಮಸ್ತ್ ಇದೆ ಸೂಪರ್ ಮೂವಿ ಜಬರ್ದಸ್ತ್ ಆಗಿತ್ತು ರಿಯಲಿ ಗುಡ್ ಎಂಜಾಯ್ ಸೂಪರ್ ಜಬರ್ದಸ್ತ್ ಶಂಕರ್ ಸೂಪರ್ ಮೂವಿ ಸೂಪರ್ ಆತು ಹೊಸ ಮೂವಿ ಮಾತಬಾರಡ್ತುವಾರೆ ಭಾರಿ ಇಂಟೆಂಟ್ ಮೂವಿ ವೆರಿ ಕ್ಲಾಸ್ ಪೂರಾ ಡೈರೆಕ್ಷನ್ ಅವಡು ಪದ್ಯ ಅವಡು ಭಾರಿ ಶೋಕ ಆತನು ಸೂಪರ್ ಮೂವಿ ಸೂಪರ್ ಆಕ್ಷನ್ ತುಳು ಪಿಕ್ಚರ್ ಬರೋಡು ಮಾತಾಡಲ್ಲ ಜಬರ್ದಸ್ತ್ ಸೂಪರ್ ಆತನು ನಾನೆಲ್ಲ ತೆಲಿಪವನು ಮಸ್ತ್ ಪಿಕ್ಚರ್ ಬೋರ್ಡ್ ನಂಗೆ ನಮ್ಮ ಊರ್ದಾಗಲಿ ಜಬರ್ದಸ್ತ್ ಆದಿತ್ತಂಡ ವಂಡರ್ಫುಲ್ ಮೂವಿ ಕುಡೊಂಜಿ ಸೂಪರ್ ಹಿಟ್ ತುಳುಡು ನನೊಂಜಿ ನೆಕ್ಸ್ಟ್ ಮೂವಿ ಇಂದುವೆ ಆಪುಂಡು ಪನ್ಪಿನ ಫುಲ್ ಕಾನ್ಫಿಡೆನ್ಸ್ ಸೂಪರ್ ಭಾರಿ ಶೋಕ ಶಂಕರ ಜಬರ್ದಸ್ತ್ ಶಂಕರ ಸನ್ಮಾರ್ಗೋನು ಮೂವಿ ಗ್ರೇಟ್ ಎಡ್ಡೆ ಮೂವಿ ಎಡ್ಡೆ ಕಾಮಿಡಿ ಎಡ್ಡೆ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಮೂವಿ ಮಾತಾ ತುಳು ತೂಪಿನಂಚಿನ ಮೂವಿ ಕಾಮಿಡಿಲ ಮಿಕ್ಸ್ ಇತ್ತು ಸ್ಟೋರಿಲ ಇತ್ತು ಸೊ ಎಲ್ಲ ಕೂಡ ಮಾತೆಲ್ಲ ತುಳಿಯೋದಕ್ಕೆ ಸಪೋರ್ಟ್ ಮಾಡ್ಕೊಡ್ಲಿಕ್ಕೆ ಬೆಸ್ಟ್ ತುಳು ಮೂವಿ ಅದೇ ಶೋಕ ಆತನು ಇನ್ನು ದಿನೊಂದು ಸೂಪರ್ ಜಬರ್ದಸ್ತ್ ಆಗಿತ್ತು ಸೂಪರ್ ಆತನು ಸೂಪರ್ ಆಗಿದೆ ಗುಡ್ ಮೂವಿ ನಿಜವಾಗಿ ಒಂದು ತುಳು ಪಿಕ್ಚರ್ ಈ ರೀತಿ ಮಾಡೋದು ನೋಡುವಾಗ ಖುಷಿ ಆಯಿತು. ಸೂಪರ್ ಮೂವಿ ತುಳು ಮೂವಿ ಒಂಜಿ ಸೂಪರ್ ಆಕ್ಷನ್ ಮೂವಿ ಬರೋಲಿ ಮೈಂಡ್ ಬ್ಲೋವಿಂಗ್ ನನವರ ಬರ್ಪಡಿ ಸೂಪರ್ ಮಸ್ತ್ ಇದೆ
ಜಬರ್ದಸ್ತ್ ಶಂಕರ ಮಾತೆಲ್ಲ ಬರ್ತದೆ ತೂಡು ಬಾರಿ ಒಂದು ಎಡ್ಡೆ ಫಿಲ್ಮು Really good. ಬಾರಿ ಎಡ್ಡೆ ಆತುಂಡು Super. Nice. ಸೂಪರ್ ಆತನು ಫೈಟಿಂಗ್ ಬರೋ ಸೂಪರ್ ಆತನು Jabardast Shankara. Super. Mata scenes la mast shokittundu. Till now battine this was the best. ಬಾರಿ ಬಂಡೆ ತುಳುಟ್ಟು ಒಂಜಿ ಫಸ್ಟ್ ಟೈಮ್ ಎಂಚಿನ ಒಂಜಿ ಅಂಕಲ್ ಫಿಲ್ಮ್ ತೆಗಿ ಭಾರಿ ಶೋಕ್ ಇತ್ತು ಕಾಮಿಡಿ ಸ್ಟೋರಿ ಮಾತಾ ಫಸ್ಟ್ ಕ್ಲಾಸ್ ಇತ್ತು ಶಂಕರ ಸೂಪರ್ I like it. really awesome movie. They raised the standards for Tulu movies. ತುಂಬಾ ಒಳ್ಳೆದಿತ್ತು, ತುಂಬಾ ಒಳ್ಳೆದಿತ್ತು. ಸೂಪರ್ ಶೋಕ್ ಇತ್ತು ಪಿಕ್ಚರ್ ಫುಲ್ ಜಬರ್ದಸ್ತ್ ಸೂಪರ್ ಆದ ಜಬರ್ದಸ್ತ್ ಜಬರ್ದಸ್ತ್ ಆದ ಉಂಡು ಟೈಟಲ್ದ ಲೆಕ್ಕನೆ ಮಾಸ್ ಮೂವಿ ಸೂಪರ್ ಎಡ್ಡೆ ಆಯ್ತು ಭಾರಿ ಶೋಕದ ಮೂವಿ ಆಯ್ತು ಇಂಚಿನ ತುಳುನಾಡಿಗೆ ಇಂಚಿನ ಮತ್ತೆ ಮೂವಿ ಮತ್ತೆ ಬರೋದು ಕೊಡು ಸೂಪರ್ ಸಕ್ಸಸ್ಫುಲ್ ಸೂಪರ್ ಆಯ್ತು ಶೋಕ್ ಇತ್ತು ಕುಟುಂಬ ಸಮೇತ ತೂಪಂಜ ಸಿನಿಮಾ ಆಲ್ ದಿ ಬೆಸ್ಟ್ बांटे खुशियां और ये ही अंजाम है ठोक सलाम तो क्योंकि शंकरा ही तो नाम है ಒಳ್ಳೆದೇ ಫಸ್ಟ್ ಕ್ಲಾಸ್ ಇದೆ ಪಿಕ್ಚರ್ ಮಾತ್ರ ಸೂಪರ್ ಎಡ್ಡೆ ಆತಂಡ ತುಳು ಇಂಡಸ್ಟ್ರಿ ಒಂಜಿ ಎಡ್ಡೆ ಮೂವಿ ಬರೋದು ಬೆಸ್ಟ್ ಮೂವಿ ಮಾತೆರ್ಲ ಬತ್ತದು ಫ್ಯಾಮಿಲಿ ಬತ್ತದು ತೂಪುನ ಪಿಕ್ಚರ್ ಒಂದು ಬಾರಿ ಪೊರ್ಲಾತನು ಬಾರಿ ಶೋಕ್ ಆತು ಅಮ್ಮ ದೇವರೇ ಇಂದಿಂಗೆ ಒಣಸ್ ಮಂತ್ ಇಜ್ಜಾನು ಗಂಟೆ ಒಂಜಾಯರಂಡು ಅಂಡ್ ಬಂಜಿ ಬಾರಿ ಫುಲ್ ಆತಂದು ಯಾಕಂದ್ರೆ ಪಂಡ ಜನಕಲ್ನ ಮೋಕೆ ಜನಕಲ್ನ ಪ್ರೀತಿ ಹಾಕಲು ಪಂಡಿನಂಚಿನ ಪಾತೆರಲು ಅವು ಎಂಕುಲು ಈತ್ ದಿನ ಬಂಗ ಬೈದಿನಕ್ಕೆ ಎಂಕ್ಲೆಗೆ ಅವು ಪ್ಲಸ್ ಪಾಯಿಂಟ್ ಅಂತ ತೋಜುಂಡು ತುಯ್ಯರತೆ ಜನಕಲ್ನ ಎಂಚ ರಿವ್ಯೂ ಉಂಡು ಎತ್ತು ಮೋಕೆ ದೋಷ್ಪಾಯರಂದು ಖಂಡಿತವಾದ್ಲು ನಮ್ಮ ತುಳುನಾಡದ 8 ತಾರೀಕಿಗೆ ತೂಪಿನಂಚಿಂದ ಎಂಕಲ್ಲ ಸಿನಿಮಾ ರಿಲೀಸ್ ಆಪಿನ ಜಬರ್ದಸ್ತ್ ಶಂಕರ 8 ತಾರೀಕಿಗೆ ಆನಿದ ಕಲಾಭಿಮಾನಿಲೆಗ್ಲ ಒಂದುವೇ ರೀತಿ ಜಬರ್ದಸ್ತ್ ಶಂಕರ ಜಬರ್ದಸ್ತ್ ಅದು ಇಷ್ಟ ಆಪುಂಡು ಸೊ ಎಕ್ಕಾಡು ನಮ್ಮ ಸಿನಿಮಾ ತುಯಾರಂದು ಉಲಾಯ್ಪೋಯ ಇತ್ತೆ ನಿಖಿಲ್ ನಡೆ ಎಂಕುಲು ಪನೊಂದುಲ್ಲ 8 ತಾರೀಕಿಗೆ ಜಬರ್ದಸ್ತ್ ಶಂಕರ ಸಿನಿಮಾ ಬರ್ಪುಂಡು ಪ್ರೀತಿ ತೋಷ್ಪಾಲೆ ನಿಖಿಲ್ನ ಸಿನಿಮಾ ಒಂದು ಎಂಕಲ್ನ ಸಿನಿಮಾ ಅದು ನಿಖಿಲ್ನ ಸಿನಿಮಾ ಟೋಟಲ್ ಆದ ನಮ್ಮ ತುಳುನಾಡದ ಸಿನಿಮಾ ಸೊ ಡೋಂಟ್ ಮಿಸ್ ಆನ್ 8th ಜಬರ್ದಸ್ತ್ ಶಂಕರ್